ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚುಲರ್ ಮಾತೆಲ್ಲ ದಾರಿ ಗೊತ್ತುಂಡಿಗೆ ನಮ್ಮ ಗೋವಾಗೆ ಹೋದು ಬರ್ತದೆ ಅದು ದಾರ ಪೂರ ಪರ್ಚೇಸ್ ಮಾಡ್ತ ಅದಕ್ಕೆ ನಮಕ್ ಗೋವಾಕ್ಕೆ ಹೋದರೆ ಏತ್ ಎಕ್ಸ್ಪೆನ್ಸ್ ಅಂಡ್ ಪಂಡ ಏತ್ ಖರ್ಚಂಡು ಅವೇನು ಪೂರ ಏತ ಬ್ಲಾಗ್ ಏನು ಒಂಚು ಪನ್ಕಂದಿಲ್ಲ ಪಂಡ ಫುಲ್ ಕರೆಕ್ಟ್ ಅದು ಫುಲ್ ಅದು ಏತ್ ಎಕ್ಸ್ಪೆನ್ಸ್ ಅಂಡ್ ಇದಾದ ಪೂರ ಪರ್ಚೇಸ್ ಮಾಡ್ತೆ ಶಾಪಿಂಗ್ ಎಂಚ ಅಲ್ಪ ಪೂರ ಈ ಬ್ಲಾಗ್ ಪನ್ಕಂದಿಲ್ಲ ಏನು ಬೊಕ್ಕ ಶಾಪಿಂಗ್ ಮಲ್ದಿನ ತುಷ್ಪಾಗ ಅಂದು ಏನೆಲ್ಲ ಕಡೆ ಆಗುತ್ತದೆ ಗೋವಾ ಬೊಕ್ಕ ಮುಲ್ಪ ಕಂಪೇರ್ ಮಂತಂಡ ಗೋವಾಡು ಪರ್ಪಿನೆಕ್ ಪೂರ ಒಂಚೂರು ರೇಟ್ ಕಮ್ಮಿ ಉಂಟು ಮಸ್ತ್ ಕಮ್ಮಿ ಉಂಟು ಒಂಚೂರು ಹತ್ತು ಮಸ್ತ್ ಕಮ್ಮಿ ಉಂಟು ಪನ್ಪೇರು ಐಡ್ ಬೊಕ್ಕ ನಿಕ್ ನಮ್ಮ ಡ್ರೆಸ್ ಒಂದು ಪೂರ ಪರ್ಚೇಸ್ ಮಲ್ಪರ್ಕೊಂಡ ಒಂಚೂರು ನಮ್ಮ ಮುಲ್ತಾನೆ ನಮ್ಮ ದಾದ ಮಲ್ಪೊಡು ಪಂಡ ಒಂಚೂರು ಅಕ್ಕಲ್ಡ ಬಾರ್ಗೇನ್ ಮಲ್ಕೊಡ್ಬೇಕಂటే ಜಾಸ್ತಿ ಪನ್ಪೇರು ನಮ್ಮ ಟೂರಿಸ್ಟ್ ಬೈದಿನ ಪಂಡ ಟೂರಿಸ್ಟ್ ನೋಗ್ಲತ್ತೆ ಸೊ ಅಂಚಾದು ಜಾಸ್ತಿ ಏನಿಕ್ಲಿಗೆ ಒಂಜಿ ಇದು ಪನ್ಪುರು ಒಂಜಿಕ್ ಆ ವಸ್ತುಗೂ ಒಂಜಿ 50 ರೂಪಾಯಿ ಇತ್ತಂಡ ಮೊಬೈಲ್ 300 ರೂಪಾಯಿ ಮುಟ್ಟ ಹೋಗ್ಬೇಕು ಜಾಸ್ತಿ ಪನ್ಪೇರು ಗೊತ್ತ ನಾವು ಒಂಚೂರು ಬಾರ್ಗೇನ್ ಮಾಡ್ತದ್ದು ಕಮ್ಮಿ ಇರುತ್ತೆ ನೋಡು ಅದೇ ಬೊಕ್ಕ ಪೂರ ಓಕೆ ಅಲ್ಪ ಬೊಕ್ಕ ಇಂಚ ಪ್ರಿಯರ್ ಬರೋದು ಆಲತಿ ಫುಲ್ಲ ಇಜ್ಜಿ ಡ್ರೆಸ್ ಎಲ್ಲ ಪರ್ಪಿನಲ್ಲ ಅವೇ ಶಾಪು ಫುಲ್ಲ ಏನು ಬೊಕ್ಕ ಇಂಚ ಕೆಲವು ನಮಕ್ ಮೇನ್ ಅಲ್ಪ ಪರ್ಚೇಸಿಂಗ್ ಮನ್ಪುನಲ್ಲ ದೊಡ್ಡ ಪ್ಲೇಸ್ ಉಂಡು ಕೆಲವು ಜಾಗಡು ಕಾಸ್ಟ್ ಇಪ್ಪುಡು ಕೆಲವು ಕಡೆ ಕಮ್ಮಿ ಇಪ್ಪುಡು ಅಂಚ ನಮ್ಮ ತೂದೊಂಚೂರು ಪರ್ಚೇಸ್ ಮಾಡ್ಕೊಡು ಆ್ಯಂಡ್ ತೇನು ದಾದಾಪುರ ಗೋವಾ ಕಂಡ್ರೆ ತಪ್ಪವೆ ಬೊಕ್ಕ ಏತ್ ನಮಕ್ ಹೋದ್ ಬರ್ರೆ ಏತ ಆಂಡ ರೆಸಾರ್ಟ್ಗೆ ಏತಾಂಡ ಅವು ಪೂರ ಏನಿಕ್ಲಿಗೆ ಬಂದು ಓಕೆನಾ ಈಚೆ ಫಸ್ಟಿಗೆ ಏನು ಉಂಚಿದೆ ಇಂಚ ನೇಮ್ ಪ್ಲೇಟ್ ಒಂದು ಮಲ್ಪ ಎಂಗುಲು ನಾನು ಮಲ್ಪದ ಇಂಚಿದ ನೇಮ್ ಪ್ಲೇಟ್ ಇದೆ ಶೋಕೊಂಡ ನಂಚಿನ ಇಲ್ಲಾಗಿ ಇಂಚ ಪಾಡ್ಗ ಅಂದು ಮುಲ್ಪ ಇಲ್ಲಾಗ್ಲ ಅಲ್ಪ ಇಲ್ಲಾಗ್ಲ ಮಲ್ಪದೆ ಒಂದೇಕೆ ನಮಕ್ ಪಂಡ್ರೆ ಏತ್ ಪಂತೀರು ಗೊತ್ತಿದೆ ಸ್ಟಾರ್ಟಿಂಗ್ ಅಪ್ಪನು ಈ ನೇಮ್ ಪ್ಲೇಟಿಗೆ 650 700 ಕೂಡ ಬಂದಿದ್ದಾರೆ 650 ಅಂಚ ಪಂತೀರು ಐದು ಬೊಕ್ಕ ಒಂದೊಂದು ಕಡೆಗೆ ಏನಾಗ ಕೆಲವೊಂದು ಕಡೆ 500 ಪಡೆಯೋದು 500 ಪನ್ನ ಏನಲ್ಲಿ ಪಡೆದು ಲಾಸ್ಟಿಗೆ ಏನು 300 ಒಂದು ಪ್ಲೇಟಿಗೆ ನೇಮ್ ಪ್ಲೇಟಿಗೆ 300 ಲೆಕ್ಕ 4 ಪ್ಲೇಟ್ ಮಲ್ಪದೆ ಇಂಚಿತ ಶೋಕುಂಡು ಮಾತ್ರ ಒಂದು ಮಸ್ತ್ ಶೋಕುಂಡು ಇಂಚಿತ 4 ಮಲ್ಪದೆ 300 ರೂಪೀಸ್ ಆಗೋಲಿ ಓಕೆ ನೆಕ್ ಕೊರಲಿ ಬಟ್ ಆಗೋದು ನೆಕ್ಕಲು 300 ಕಮ್ಮಿ ಪೋಪು ಜರಕು ನಮ್ಮ ಏತ್ ಚೋರೆ ಕಟ್ಟಣಲ್ಲ 300 ಕಮ್ಮಿ ಹೋಗ್ತದ ಐದು ಹೋಗ್ಕೊಳ್ಳಿ ಒಂದು ಇಂಚಿ ಬುದ್ಧ ಎಂಚೊಂದು ನೆಕ್ ಮುಲ್ಪ ಏತ ರೇಟ್ ಪನ್ಪೇರು ಗೊತ್ತು ಜಿಂಕ ಎನ್ನಲೆ ಕೊಡು ಒಂಜಿ 1000 ಹಣಲ್ ಪನ್ಪೇರು ಇಂಕ್ಲು ಮಾಲ್ ರೇಟ್ ಮಲ್ತಿತ್ತ ನಿಕ್ ಮಾಲ್ ರೇಟ್ ಮಲ್ಪನಾಗ ನಿಕ್ 3000 ಅಂಚ ಪ್ರಪಣ ಅಂತೇರು 2000 ಅಂಚ ಪ್ರಪಣ ಅಂತೇರು ನಿಕ್ಕೆ ಅಲ್ಪ ಗೋವಾಡ್ ಕೊಡ್ತೀನಿ 300 ರೂಪೀಸ್ 300 ರೂಪಾಯಿಗೆ ಒಂದೇನು 89 ಇದೆ ಒಂದೇನು ಪಂಡಿರು ಒಂಚೂರು ಕೊಕೊನಟ್ ಆಯಿಲ್ ಪಾರ್ದು ಒಂಚೂರು ಪಾಲಿಶ್ ಮಾಡ್ಕಟ ಬೊಕ್ಕಲ ಶೋಕ್ ಹಾಕೊಂಡ್ಗೆ ಶೈನ್ ಹಾಕೊಂಡ್ಗೆ ಅದು ಅಂಚ ಹೆವಿ ಉಂಟು ಇನ್ನೊಂದು ಅಂತೆ ನೇನೇನು 300 ರೂಪೀಸ್ ಕೊಡ್ತೀನಿ ಒಂದು ಹೊಲ್ತು ಪರ್ಚೇಸ್ ಮಾಡ್ತೀನಿ ಪಂಡ ಒಂದು ನಮ್ಮ ರೆಸಾರ್ಟ್ ಉಂಟದೆ ರೆಸಾರ್ಟ್ದ ಕೈ ತಳ್ದು ಒಂಚೂರು ಅಲ್ಪ ಫುಲ್ ಶಾಪಿಂಗ್ಗೆ ರೆಸಾರ್ಟ್ದ ಕೈ ತಳ್ದು ಒಂದು ಇತ್ತಂಡು ಒಂದು ಶಾಪ್ ಇತ್ತಂಡು ಅಲ್ಪ ಹೋದು ಪರ್ಚೇಸ್ ಮಾಡ್ತೀನಿ ನೆಟೆ ಒಂಜಿ ಇದಾಗ ನಾವು ಲೋ ಬಂದ ಪಾಡ್ಬಾರದೆ ಪಾಡ್ದು ಅಪ್ಪುಗೆ ಬರ್ಕೊಂಡಲೆ ಅವಳು ನೋಡಿದೆ ಶೋಕೊಂಡು ಬುದ್ಧಿ ನೀನು ಜಾಗ್ರತೆ ಎತ್ತಿ ಹೊಡಿತೆ ಬೊಕ್ಕ ಒಂದೊಂಜಿ ಎಲ್ಲಿಯ ಬುದ್ಧ ಈ ಬುದ್ಧ ಒಂದು ಪರ್ಚೇಸ್ ಮಾಡ್ತಾ ಪಂಡ ಒಂಜಿ ಇಲ್ಲಾಗ ಒಂದು ಸ್ವಲ್ಪ ಇಲ್ಲಾಗಂದು ಈ ಬುದ್ಧಗೆ ಮಾತ್ರ ಏನು 250 ಕೊರಿಗೆ ಪಂಡ ಅಲ್ಪ ರೂಮ್ದಾಗ ಆಯ್ತಲ್ಪ ಪಂಡ ಆತು ಜಾಸ್ತಿ ಉಂಟು ಬಟ್ ಆತು ಈ ಟೂರಿಸ್ಟ್ ನಮ್ಗೆ ವಿಸಿಟ್ ಮಾಡ್ತಿರುತ್ತೆ ಸೊ ಅಂಚ ಅದು ಅಲ್ಪ ಒಂಚೂರು ಚೀಪ್ ಕೊರಿಯೋದು ಮುಲ್ಪ ಇಂಕ್ ನೆಕ್ ಪಂಡನ ಎಮ್ಮನ ಉಚ್ಚಿಲ್ಲರೆ ಬಂತೆ ಅರೇಂಜ್ ಬಾರ್ಗಿನ್ ಮಲ್ತು ಲಾಸ್ಟ್ 250 ಕೊರಿಯ ಇಂಕು ನೇಮ್ ಇದು ಪಾಲಿಶ್ ಪುರ ಆದ ಉಂಟು ಇದು ಶೋ ಕೊಡು ಮುಂದೆಕ್ಲ ಮುಲ್ಪ ಮುಲ್ಪ ಕಾಸ್ಟ್ಲಿ ಉಂಟು ನಮಕ್ ನೆಕ್ ಮುಲ್ಪ ಪಂಡ್ರಲ್ಲಿ ಕಾಸ್ಟ್ಲಿ ಉಂಟು ಅಲ್ಪ ಆವಲಿ ಇದಕ್ಕೆ ಇಂಚುಂಡು ಓಕೆನಾ ನೆಕ್ಸ್ಟ್ ಒಂಜಿ ಬ್ಯಾಗ್ ಪರ್ಚೇಸ್ ಮಾಡ್ತೆ ಈ ಬ್ಯಾಗ್ ಎಂಕ್ ಇಂಚಿನ ಬ್ಯಾಗ್ ಒಂಚೂರು ಲೈಕ್ ಅಬ್ನೆ ಜಾಸ್ತಿ ಅದು ಬ್ಯಾಗ್ ಪತ್ತೊಂದುಜಿ ಆಫೀಸ್ ಫೋನಾಗ ಇಂಚು ಇಲ್ಲೇ ಬ್ಯಾಗ್ ಪತ್ತೊಂಬೋಗ್ಬೇಕು ಬೊಕ್ಕ ಟಿಫಿನ್ ಕ್ಯಾರಿ ಬ್ಯಾಗ್ ಪತ್ತೊಂಬೋಗ್ನು ಬಟ್ ಒಂದು ಬ್ಯಾಗ್ ಹಿಂಗೆ ಒಂಚೂರು ಲೈಕ್ ಅಂಡು ಈ ಬ್ಯಾಗ್ ಒಂದೆಟ್ಟ ಕ್ಲಾತದೊಂದು ಸ್ವಲ್ಪ ರೇಟ್ಲ ಉಂಟು ನೆಕ್ ಅಲ್ಲಿ ಪ್ಯಾನ್ 300 ರೂಪೀಸ್ ಕೊರ್ನಿ ಪಂಡ ಜಾಸ್ತಿ ಪಂತೇರು ಅವೇ ಪಂಡತಿ ಚೊರೆ ಕಟ್ಟಿ ನಕ್ ಮಾಡ್ತದ್ದು 300 ರೂಪೀಸ್ಗೂ ಕೊರಿಯರಿ ಈ ಬ್ಯಾಗ್ ಬೊಕ್ಕ ಅವು ಇಲ್ಲೇ ಬುದ್ಧ ಉಂಟದೆ ಅವು ಕೂಡ ಒಂದೇ ಕಡೆ ಇಟ್ಟು ಬಂದೀನಿ ಒಂದು ಏನು ಶಾಪ್ ಮಲ್ದಿನ ಜಾಗ ಒಂಚೂರು ಚೀಪ್ ಇತ್ತು ರೇಟ್ ಪೂರ ಆಯ್ತು ತುಂಬ ದಿನ ಕಾಲಂಗಟ್ಟು ಪೀಸ್ ಸ್ವಲ್ಪ ನಮ್ಮ
ರೇಟ್ ಪೂರ ಮಲ್ದ ನಿಕ್ 700 800 ಅಂಚೆ ಫಸ್ಟ್ ಗ್ರೇಟ್ ಹಾಕಲು ವಿತ್ ಬಂದ್ಪೇರು ನಾವು ಒಂಚೂರು ಸ್ಟೋರಿ ಕಟ್ಟೋಡ ಈ ಬ್ಯಾಗಿಗೆ 300 ಕೊರೆ ಏತ್ಲ ಪತ್ತು ದಾಲೆತ್ತು ಏತು ಓಡಿತನಲ್ಲ ಪತ್ತು ನಿಕ್ ಒಂದು 3 ಪೇರ್ ಚಪ್ಪಲ್ 3 ಪೇರ್ ಚಪ್ಪಲ್ ಪರ್ಚೇಸ್ ಮಾಡ್ತೆ ಪಂಡ ಒಂದು ನನ್ನ ಅಕ್ಕಗೆ ಒಂಚೂರು ಮಲ್ಲ ಸೈಜ್ ನನ್ನ ಅಕ್ಕಗೆ ಪರ್ಚೇಸ್ ಮಾಡ್ತೀನಿ ಒಂದು ಬಾಬಿಗೆ ಒಂದು ಪುರ ನಮ್ಮ ಮುಲ್ತಾ ರೇಟೆ ಬರ್ತದೆ 200 250 ಲಕ್ಕ ಬೋರುಂಡು ಒಂದು ಅಕ್ಕಗೆ ಒಕ್ಕ ಒಂದು 2 ಪೇರಡು ಬಾಬಿಗಿಲ ಒಂಜಿ ಬಾಬಿ ಉಡಕ ಒಂದು ಒಂಚೂರು ಮಲ್ಲ ಸೈಜ್ ಒಂದು 2 ಸೇಮ್ ಸೈಜ್ ಒಂದು ಪುರ ನಮ್ಮ ಮುಲ್ತಾ ಪ್ರೈಸ್ ಬೋರುಂಡು ಶೋಕೊಂಡೆ ಮುಲ್ಪ ಸೇಮ್ ಉಂಡು ನೆಕ್ 250 200 ಅಂಚ ಪೂರ ನೆಕ್ ಇಂದುಲ ಪೂರ ಸೇಮ್ ಅಲ್ಪ ರೇಟ್ ದಲ ಕಮ್ಮಿ ಜಾಸ್ತಿ ದಾಲೆಜ್ಜಿ ಸೊ ಇಂಕಲ್ನ ಜೋಕ್ಲೆಗೆ ಕಿನಿ ಮನಕ್ಲೆಗೆ ಡ್ರೆಸ್ ಪರ್ಚೇಸ್ ಮಾಡಿದೆ ಫಸ್ಟ್ ನಮ್ಮ ಕೃಷ್ಣನ ತರುವಾಗ ನಿಂದು ಕೃಷ್ಣನ ಡ್ರೆಸ್ ಅಂತ ಬಟರ್ಫ್ಲೈ ಲೆಕ್ಕ ಟಾಪ್ ಬರ್ಕೊಂಡು ಐಕ್ ಶಾರ್ಟ್ಸ್ ಚುಗಡೆ ಬಟರ್ಫ್ಲೈ ಲೆಕ್ಕ ಟಾಪ್ ಬರ್ತದೆ ಒಂದು ಶಾರ್ಟ್ಸ್ ಒಂದು ಅಲ್ಪದ ಮಕ್ಕಳ ಅಲ್ಪ ಶಾರ್ಟ್ ಡ್ರೆಸ್ ಪೂರ ಉಂಡು ಜೋಕಲ್ನ ಶಾರ್ಟ್ ಡ್ರೆಸ್ ಪೂರ ಆತಿದ್ದ ನಮ್ಮ ಮಲಮಲ್ಲಕ್ಲ ಶಾರ್ಟ್ ಡ್ರೆಸ್ ಪೂರ ಉಂಡತಿ ಅವಂತ ಶೋಕ್ ಇಟ್ಟುಂಡು ಜೋಕಲ್ ನೆಕ್ ರೇಟ್ದೆಲ್ಲ ಕಮ್ಮಿ ಇತ್ತು ನಮ್ಮ ಮುಂಟ ಊದ ರೇಟ್ ಅವಲ್ಲಿ ಆ್ಯಕ್ಚುಲಿ ಡ್ರೆಸ್ ಪೂರ ರೇಟ್ ಉಂಡತಿ ನೆಕ್ ನಮಗೆ ಇತ್ತು 400 ಸಮಥಿಂಗ್ ಅಂಚ ಬೋರ್ಡು ಒಂದೊಂದು ಪೇರಿಗೆ ಇದು ನಮ್ಮ ಹೂವಿನ ಸೇಮ್ ಡ್ರೆಸ್ ತೂಯಿನಿ ಬಟ್ ಅವೊಂಚು ಮಲ್ಲ ಸೈಜ್ ಒಂಚೂರು ಎಲೆ ಸೈಜ್ ಡ್ರೆಸ್ ಸೇಮ್ ಪ್ಯಾಟರ್ನ್ ಸೇಮು ಬಟ್ ಕಲರ್ ಒಂದು ಫುಲ್ ಚೇಂಜ್ ಇರ್ತಿತ್ತು ಕಲರ್ಲ ಸೇಮ್ ಬ್ಲೂವೇ ಆ್ಯಂಡ್ ಡಿಸೈನ್ ಬಂದ್ಬರತ್ತೆ ಅವೊಂಚೂರು ಮೊಲ್ಲ ಫ್ಲಾರ್ದ ಅಲ್ಲ ಲೈನ್ದ ಒಂದು ಹೂವಿನ ಸೇಮ್ ಡ್ರೆಸ್ ಬರ್ತದೆ ಶಾರ್ಟ್ಸ್ ಒಂದು ರೆಡ್ ನಮ್ಮ ಜೋಕ್ಲಿಗೆ ಇದು ಬೊಕ್ಕ ನಮ್ಮ ಕಿನ್ನಿ ಮಾಲ್ ಇರುತ್ತೆ ಕಿನ್ನಿಮ ಬಂದು ಡ್ರೆಸ್ ಸೆಲೆಕ್ಟ್ ಮಾಡ್ತಿರು ಮೇನ್ ಮಾಡ್ತಿರೋದು ಕಿನ್ನಿಮನ ಮಾತ್ರ ಮಸ್ತ್ ಬಣ ಮಸ್ತ್ ಶೋಕೊಂಡೆ ಕಿನ್ನಿ ಜೋಕಲ್ಲ ಇಂಚಿಂದಾನೆ ಶೋಕಿದ್ದೀನಿ ಬೊಕ್ಕ ಬೇತೆ ಎಡೆ ಜಾಂಡ್ ಒಂದು ಚಡ್ಡಿ ಕಿನ್ನಿಮಾಗ ಚಡ್ಡಿ ಮಾತ್ರ ಒಂಚೂರು ಮಲ್ಲ ಅವು ಅಣ್ಣ ಮಲ್ಲಾಡಲ್ಲ ಮಲ್ಲೇಜ್ ಪ್ಯಾಂಟ್ ಹಾಕ ಒಂಚೂರು ಚಡ್ಡಿ ಲಂಗಿಲ್ಲ ಶೋಕೊಂಡೆ ಕಿನ್ನಿನ ಡ್ರೆಸ್ಲ ಕಿನ್ನಿನ ಚಡ್ಡಿಲ ಒಂದು ಮೇರೆಗೆ ಮಸ್ತ್ ಇಷ್ಟ ಆಗಿದೆ ಮಸ್ತ್ ಮೇರೆ ಕಂಡಿರೋದು ಬ್ಲೂ ಒಂದು ಕಲರ್ಲ ಬ್ಲೂ ಒಂದು ಕಂಡಿರೋದು ಸೊ ಅಂಚಾದ್ರು ಒಂದು ಇದಿತ್ತು ನಾನು ಹೂವಿಗ್ಲಂದ್ರೆ ಕಲರ್ ಚೂಸ್ ಮಾಡ್ತೀನಿ ಬಂಡ ಅಲೆಗೆ ಶೋಕ್ದ ಕಲರ್ ಕಂದರೆ ಇಂಕ್ ಶೋಕ್ದ ಕಲರ್ ಕಂದಿದ್ರು ಪಂಪಲ್ ಸೊ ಐಕ್ ಬೋರ್ಡ್ ಅಲೆಗೆ ಒಂಚೂರು ಮ್ಯಾಚಿಂಗ್ ಹಾಕಿಲ್ಲ ಕಡೆ ಬ್ಲೂ ತಗೊಂಡ್ಬರ್ತೀನಿ ಐಡ್ ಬೊಕ್ಕ ಅಲ್ಪ ಆನ್ ಜೋಕಲ್ನ ಡ್ರೆಸ್ ಕೂಡ ಶೋಕ್ ಇಟ್ಟಿದ್ದಾರೆ ಹಿಂಗೆ ಆನ್ ಜೋಕಲ್ನ ಶರ್ಟ್ ಚಡ್ಡಿ ಬರೋ ಸೆಟ್ ಬರ್ತದೆ ಅವು ಶೋಕ್ ಇಟ್ಟು ಅಂಚ ಮೇಲ್ಪಟ್ಟಿರು ಶಿಯ ಗೊಂಜಿದೆ ತೊಂಗ ಅಂಚದ್ದು ಶಿಯ ಗೊಂಜ ಆಣುಲ್ಲ ಡ್ರೆಸ್ ಪಾಡ್ರೆ ಇಷ್ಟಾಗಿ ಕಿನ್ನಿಗೆ ಅಂಚ ಕಿನ್ನಿ ಗೊಂಜಿ ಬಾಯ್ಸ್ನ ಡ್ರೆಸ್ ತೆತ್ತೊಂಡು ಚಡ್ಡಿಲ ಒಂದು ಪ್ಯಾಂಟ್ ನೆಕ್ಕಿ ಇತ್ತು 200 ಸಮಥಿಂಗ್ ಉಂಟು ಅವು ಡ್ರೆಸ್ಗೆ 300 ಸಮಥಿಂಗ್ ಅದ ಅಂದರೆ ಈ ಚಡ್ಡಿಲಿ ಏತಿಯ ಚಡ್ಡಿ ಸೇಮ್ ಡ್ರೆಸ್ ಮೇರ್ಲದೆ ತೊಂದೇರು నేను ತೂದು ಶಿಯಾಗಿಂಚಿಂದನೆ ತೊಂಡಿರತ್ತೆ ಸೊ ಸೇಮ್ ಇಂಕ್ಲ ಇಂಚಿಂದನೆ ಪ್ಯಾಟರ್ನ್ ಸೇಮ್ ಡ್ರೆಸ್ ಮೇರ್ದೆ ತೊಂದೇರು ಬಟ್ ಅವೇನು ವಾಶ್ ಮಲ್ಪೆರ ಪಾಡ್ದೆ ಅಂಚದು ಮಾಡಿ ಪಾಡ್ತಾನೆ ಮಂಚದು ವಾಶ್ ಮಲ್ಪೆರ ಪಾಡ್ದೆ ಅಂಚದು ಅವ್ರ ಡ್ರೆಸ್ನ ಸೈಡ್ ಒಂಜಿ ಪಿಕ್ ಪಾಡೋದುಲೆ ಸೇಮ್ ಒಂದೇ ಡ್ರೆಸ್ ಈ ಸೈಡ್ ಒಂಜಿ ಮೇಲ್ಪಾಡ್ದಿನ ಪಿಕ್ ಪಾಡೋದುಲೆ ಅಂಚನೆ ಯಾನ ಒಂಜಿ ಡ್ರೆಸ್ ತೊಂದೆ ಅವಳ ವಾಶ್ ಮಲ್ಪೆರ ಪಾಡ್ದೆ ಅವಳ ಪಿಕ್ ಪಾಡ ಅಂತುಲೆ ಇಷ್ಟ ಕಲರ್ ಪೂರ ಸೇಮ್ ಇದು ಕಿನಿ ಮನಾಡ ನೆಕ್ಸ್ಟ್ ಬರ್ತದೆ ಎನ್ನ ನೆಕ್ಸ್ಟ್ ಉಂಡಿದೆ ತೊಂದರೆ ಅಂತ ಮೆಮೊರೀಸ್ ಉಪ್ಪಾಡು ಬಂದು ಗೋವಾ ಕನ್ನೀನು ಬಂದು ಉಪ್ಪಾಡು ಬಂದು ನೆನಪು ಉಪ್ಪಾಡು ಬಂದದ್ದು ಎಂದು ಇಂಚಿಂದ ಗೋವಾ ಅಂತ ಬರಕಿನ ರಟ್ಟ ಇಪ್ಪಡು ಒಂದು ಇಲ್ಲಾಗೊಂದು ಇಲ್ಲಾಗಂದೆ ತೊಂದ ಗೋವಾ ಓಕೆನಾ ಶೋಕೊಂಡ ಐದಕ್ಕ ಎರಡು ಎಳೆಯ ಬಾಟ್ಲ್ ತಂದೆ ಬಿಯರ್ದ ಬಾಟ್ಲ್ ಓಪನರ್ ಸ್ವಲ್ಪ ಓಪನ್ ಮಾಡ್ಕೊಂಡು ಓಪನ್ ఒక ಮುಲ್ಪ ಮ್ಯಾಗ್ನೆಟ್ಲು ಉಂಡು ಗೋಡೆಗೆ ನಮಗೆ ಇಂಚ ಸ್ಟೈಲ್ ಗಂಟು ನಂಡ ಇಂಚ ದೀಪ ನಡ ದಿಯೋಲಿ ಇಂದು ತೊಂದ ಶೋಕುಂಡದೆ ನಿಂಗೆ ಲೈಕ್ ಕಾಣ್ ಮಸ್ತ್ ಅದನ್ನು ಕ್ಲಿಯರ್ ಖುಷಿ ಅಣ್ಣ ಆಯ್ತು ತೊಂದ ಇಂದು ಪೂರ ಅವೇ ಅವು ಜೋಕುಲ ಡ್ರೆಸ್ ಪೂರ ಇಂಗ್ಲು ಬುದ್ಧ ಬ್ಯಾಗ್ ಪೂರ ತೊಂದ ಟ್ಯಾಲ್ ತೊಂದಿ
ಒಂದು ಪೂರ ನಮ್ಮ ನಂಬರ್ ಪ್ಲೇಟ್ ಮಾಡ್ಪತ್ತೆ ಕಾಲಂಗಟ್ ಬೀಚ್ ಉಳ್ಳದೆ ಅಲ್ಪದೇತು ನೀವು ನೆಕ್ 50 rupees ಒಂದೊಂದು ಪೀಸ್ಗೆ 50 rupees ತಗೋಬಹುದು. ಐಡ್ ಬುಕ್ ಈ ಡ್ರೆಸ್ ಒಂಜಿದೆ ತೊಂಡೆ ಎಂಕ್ ಡ್ರೆಸ್ ಪರ್ಚೇಸ್ ಮಾಡ್ತೇನೆ. ಈ ಡ್ರೆಸ್ ಇದೆ ಫ್ರಾಕ್, ಬ್ಲ್ಯಾಕ್ ಕಲರ್ ಫ್ರಾಕ್. ಇನ್ನು ಮೇರೆಗೆ ಇಷ್ಟ ಆಂಡು ಬ್ಲ್ಯಾಕ್ ಕಲರ್ ಫ್ರಾಕ್. ಸೊ ಐದು ಕೂಡ ಮುಂದೆ ತೊಂದೆ ಬೊಕ್ಕ ಇನ್ನು ನಮಕ್ ಮುಲ್ಪಲ ಪಾಡಲಿ ಗೊತ್ತಾಂಡೆ ನಮ್ಮ ಕುಡ್ಲ ಸೈಡ್ಲ ಪಾಡಲಿ ಇಂಚಿಂದ ಬರುತ್ತಾನೆ ನಾನು ಅಂಚಿ ಗೋವಾದ ಸೈಡ್ ಡ್ರೆಸ್ ತೆತ್ತೊಂದುವೆ ನಮಕ್ ಹ್ಯಾಂಡ್ ಡ್ರೆಸ್ ಬರ್ತದೆ ಮುಲ್ಪ ಇಂಚು ಕಟ್ಟಡ ಬರ್ತದೆ ಮೆದ್ದೆತ್ತು ನಂಗೆ ಪಂಡಿರೋ ಶಾರ್ಟ್ ಡ್ರೆಸ್ ಪೂರ ಬಟ್ ನಮಕ್ ಅವು ಯೂಸ್ ಮುಲ್ಪಾಗ್ದು ಕುಡ್ಲಾಡ ಅಲ್ಪ ಏನು ಒಂಜಿ ದಿನಕ್ಕೆ ಪಾಡೋಡು ಯೂಸ್ ಮಲ್ಪೋಡು ಮೊಕ್ಕ ಹಿಂಗೆ ಪಾಡ್ರಾಗ್ದು ಗೊತ್ತಾಂಡೆ. ಸೊ ಐಕೆ ಮುಡ್ಚಿ ಒಂಜಿ ಇಂಚ ನಮ್ಮ ಮುಲ್ಪ ಪಾಡ್ಲಕ್ಕ ಅಂಚದೆ ತಂದು ಈ ಡ್ರೆಸ್ ಒಂಜೆ ತೊಂಡೆ ಅದು ಮುಲ್ಪದೆ ತೊಂದು ಪಡ ನಮ್ಮ ಬಾಗ ಬೀಚಿಗೆ ಹೋದಿದ್ದತೆ. ಬಾಗ ಬೀಚ್ ಇವತ್ತು ಅಗೋಡ ನೆಕ್ ಹೋದಿದ್ದತೆ ಪೋರ್ಟಿಗೆ ಹೋತಿನಲ್ಪ ನಮ್ಮ ಮನಸ್ ಮಲ್ಪರೆ ಪೋಯ ಉಡುಪಿಗೆ ಐದು ಆಪೋಸಿಟ್ ಇತ್ತು ನಂದು ಅಲ್ಪದೆ ತೊನ್ನಿ ಬೊಕ್ಕ ಬೀಚ್ ಸೈಡ್ ಪೂರ ತೂತೇನ ಅಲ್ಪ ಇಂಚಿಂದ ಪೂರ ಒಂಚೂರು ತಿಕ್ಕೋದಿದ್ದಾಂಡ ಅದು ಕಂಫರ್ಟೇಬಲ್ ಇದ್ದಾಂಡ ನಮಕ್ ಶಾರ್ಟ್ ಡ್ರೆಸ್ ಪೂರ ಉದ್ದ ಡ್ರೆಸ್ ಲೆಕ್ತಂಡ ಉದ್ದ ಡ್ರೆಸ್ ಇತ್ತು ಕೈ ಕೆಲವು ನಮ್ಮ ಮುಲ್ಪ ಟೈಮ್ ಮಲ್ಪನ ಒಬ್ಬರಿಗೆ ನಾವು ನಮ್ಮ ಮುಲ್ಪ ಪೂರ ಪಾಡುದು ಸ್ವಲ್ಪ ಪೂರ ಪಾಡಲಿ ನಮಕ್ ಮುಲ್ಪ ಪಾಡುದು ಅಂಚಾದ ಈ ಡ್ರೆಸ್ ತೊಂದೆ ನೆಕ್ ಪಂಡ ಈ ಡ್ರೆಸ್ಗೆ 450 ಅದನ ಬೊಕ್ಕೊಂಜಿ ಡ್ರೆಸ್ ಏನು ಪಂಡದೆ ಕಡೆ ಕಿನಿಮನ ಡ್ರೆಸ್ ಉಷ್ಪೈದೆ ಅಪ್ಪಗ ಮೇರ್ಪಾಟಾಗ ಏನು ಪಾಡ್ತಿತ್ತ ಪಂಡದೆ ಅವು ವಾಶ್ ಪಾಡ್ದೆ. ಸೊ ಅವು ಫೋಟೋ ಪಾಡ್ಬೆ ತುಳಿದೆ ಸ್ಟೌಲ ಶಾರ್ಟ್ ಡ್ರೆಸ್ ಐದು ಬೊಕ್ಕ ಏನು ಲಾಸ್ಟ್ ಮೂಮೆಂಟಿಗೆ ಬಂದಾಗಿದೆ ತೊಂದು ಈ ಡ್ರೆಸ್ ನೀವು ಮಸ್ತ್ ಇಷ್ಟ ಆಗುತ್ತೇನೆ. ಮತ್ತು ನಮಗೆ ಟಾಪ್ಲ ತೊಗೊಳ್ಬೇಕು ಆ್ಯಂಡ್ ಟಾಪ್ ತೆದು ಸೇಮ್ ಟಾಪ್ಲ ಬರ್ಕೊಂಡು ಬ್ಲ್ಯಾಕ್ ಕಲರ್ ಟಾಪ್ ಪಂಡ ನಡಪು ನೆಂಚ ಪಂಡ ಮುಂಡುಲಕೊಂಡು ಉದ್ದ ಮುಂಡುಲಕೊಂಡು ತೋಜುಡ ಬಟ್ ಒಂದು ನಮ್ಮ ಪಲಜು ಪ್ಯಾಂಟ್ ಲಕ್ಕ ಹಾಕೊಂಡು ಕಟ್ನಾಗ ಏನು ಪಾಡ್ದಿಜಿ నేను ಟ್ರೈ ಮಂದಿಜಿ ಬಟ್ ಅಲ್ಪ ಪಾಡ್ದು ಟ್ರೈ ಮಂತ ಶೋಕಿತ್ತು ಪಾಡ್ನ ಮಾತ್ರ ಹೋಗ್ತದೆ ನೆಕ್ ಬ್ಲ್ಯಾಕ್ ನಮ್ಮ ಕ್ಲೀನ್ ಬ್ಲ್ಯಾಕ್ ಟೀ ಶರ್ಟ್ ಪೂರ ಪಾಡೋಡು ಫುಲ್ ಹ್ಯಾಂಡ್ ಅವರು ಇದು 3/4 ಹ್ಯಾಂಡ್ ಶೋಕ್ ತೋಜುಡು ಒಂದು ಇಂಚ ಬರ್ಕೊಂಡು ನಮ್ಮ ಇಂಚ ಕಟ್ಟಾಗ ಪಲೋಜು ಪ್ಯಾಂಟ್ಲಾಗ ಬರ್ಕೊಂಡು ಇತ್ತೆ ಇಕ್ಲೆ ಗೊತ್ತಾಗ ನೆಕ್ಸ್ಟ್ ಏ ಪಾಡಲ್ಲ ಪಾಡ್ನಾಗೆ ಅಂತ ತುಷ್ಪವೆ ನಿಕ್ಲೆ ಈ ಬಲ್ ಬರ್ಕೊಂಡತಿ ಈ ಬಲ್ ಫಸ್ಟ್ ಸೊಂಟ ಕಟ್ಟುನು ಬೊಕ್ಕೊಂದು ನಮ್ಮ ಕಚ್ಚಲಕ್ಕ ಉಲಾಡಿದಾಗ ಅಂತದ್ದು ಪ್ಯಾಂಟ್ಲಕ್ಕ ಪಾಡ್ನು ಎರಡು ಸೈಡ್ 4 ಬಲ್ ಬರ್ತೀನಿ ಇದು ಪ್ಯಾಂಟ್ಲಕ್ಕ ಈ ಡ್ರೆಸ್ ಒಂದಿದೆ ಈ ಪ್ಯಾಂಟ್ ಒಂದಿದೆ ನನಗೆ ಇಷ್ಟ ಆಗಿತ್ತಂದ್ರೆ ಪ್ಯಾಂಟ್ ಅಂತ ಮುಲ್ಪದ ನಮಗೆ ಪಾಡೋಣ ಬೀಚ್ ಪೂರ. ಸೊ ಅವು ಒಂಜಿ ಐದು ಬುಕ್ ಬೀಚದ ಪಂಡ ಒಂದು ಶೆಲ್ ಬರ್ದ್ರಟ್ಟು ನಮ್ಮ ಹಿಂಗೆ ಶೆಲ್ದ ಒಂಜಿ ಇಯರಿಂಗ್ ತೊಂದೆ ಉಪ್ಪಡು ಗೋದನೆ ಪಾಡ್ದು ಬೇತೆ ಒಳ್ಳೆ ಹಿಂಗೆ ಕಾತಿಸ್ತಾ ಬೊಕ್ಕ ಚೈನ್ ಇತ್ತು ನಾವೇ ಮಲ್ಲ ಮಲ್ಲ ಮಣಿ ಬರೆದು ಬರೋ ಚೈನ್ ಇತ್ತು ಅವು ಆ್ಯಕ್ಚುಲಿ ಜೊತೋನಲ್ಲಿ ಬಟ್ ಸ್ವಲ್ಪ ಯೂಸ್ ಆಗ್ತದೆ ನಮ್ಮ ಜೊತೆ ಒಂಚೂರು ಯೂಸ್ ಅವಡು ಐಕ್ ಬೋಡೋದೇನೆ ತೊಂದು ಇನ್ನೂ ಮಾತ್ರ ತೊಂಡೆ ನಾನು ಇಯರಿಂಗ್ ಪಾಡು ಕೈ ಮಲ್ಲ ಮಲ್ಲ ನೆಕ್ಲೇಸ್ ಅವು ಒಂದು ಪೂರ ಚೇಂಜ್ ಪೂರ ಪಾಡಿದೆ ಶೆಲ್ ಬರ್ತದೆ ಪೂರ ಚೇಂಜ್ ಇತ್ತು ಬ್ರೆಸ್ಲೆಟ್ ಇತ್ತು ಅವು ಪೂರ ತೊಂದಿದ್ದೆ ಪಾಡು ಬಂದು ಐಕೆ ಇತ್ತು ಆ ಇಯರಿಂಗ್ 50 rupees ಅದನ್ನು ಕೊರಿಯ ಒಕ್ಕ ಒಂದು ಕಾರ್ದ ಐದು ಚೇಂಜ್ ಬರ್ಪತ್ತೆ ನಮ್ಮ ಅವು ಇಂದೊಂಜಿ ರಟ್ಟಿದೆ ತೊಂದರೆ ಬಟ್ ನೆಂಗೆ ಕುಂದು ಯೂಸ್ ಹಾಕೊಂಡು ಇದು ದೆತೊಡ್ಡೆ ಏನಾದ್ರು ಅದನ್ನು ಗೊತ್ತು ಜನ ಕಾಡಿ ತಿನ್ನ ಅಲ್ತದ್ದು ದೆತೊಡಿ ಬೊಕ್ಕ ಕೂಡೆ ಬನ್ನಾಗೆನ ಕಾಡಿ ತಿನ್ನ ಕಟ್ಟಾದ ಮುಂದೆ ದೆತೊಂಡೆಂದ ಐಕಾದು ಕೂಡು ನಿಕ್ಕಲಾಯ್ತು 2 ಪೀಸಿಗೂ 50 100 ಅದನ್ನು 2 ಪೀಸಿಗೂ ನಿಕ್ಕ 2 ಪೀಸಿಗೂ 50 ಅದು ಕೂಡು ಸಾರಿ ಒಂದು ಪೀಸಿಗೆ 50 2 ಪೀಸಿಗೆ 100 ಕೊರಿಯ ಐದಕ್ಕೆ ಒಂದೊಂದು ಒಂದು ಚರ್ಚಿಗೆ ಹೋದಿತ್ತದು ಅಲ್ಪ ಒಂದು ರಯನ್ ಬಾಬುಗೆ ತೊಂಡ ಬೋಡಾಪು ಒಳಗಡೆ ದೂರ ಪುರ ಪೋಡ ಸೆಕೆ ಪುರ ಪ್ಯಾನ್ ಮುಂದೆ ಮುಲ್ಪಲ ತಿಕ್ಕೊಂಡು ಸೇಮ್ ರೇಟ್ 50 rupees ನೆಕ್ ಮುಲ್ಪಲ ಅಲ್ಪಲಾತಿ 50 rupees ಮುಲ್ಪ ಅದು. ಸೊ ಜಸ್ಟ್ ಇಂಥದ್ದೇ ತೊಂದಿದ್ದು ಬೋಡದು ಲಾಸ್ಟ್ ಅದು ಈ ಬ್ಯಾಗು ಗೈಸ್ ಈ ಬ್ಯಾಗು ನೆನಪಿಜ್ಜಿ ತೋರಿಸ್ಪಾರ ಅವ್ರು ಇತ್ತಲ್ಲ ಪಂಡ ನೆಕ್ ಇತ್ತನತ್ತೆ ಡ್ರೆಸ್ ಪೂರ ಇತ್ತಲ್ಲ ಟೈಮ್ ಪೂರ ದಿತ್ತಿದ್ದೆ ನಾವು ದಿದ್ದಿದ್ದೆ. ಸೊ ಒಂದ್ಸರಿ ಈ ಬ್ಯಾಗ್ ಒಂದು ಪರ್ಚೇಸ್ ಮಾಡಿದೆ ಇಂಕ್ಲಿಗೆ ಲಾಸ್ಟ್ ಮೂಮೆಂಟಿಗೆ ಹೆಲ್ಪ್ ಮಾಡಿ ಪಂಡ ಇದೇ ಬ್ಯಾಗ್ ದಯ ಗೊತ್ತುಂಡೆ ಈ ಬ್ಯಾಗ್ ಮುಲ್ಪಲ ಸೇಮ್ ರೇಟ್ ಉಂಟು ಹಿಂಗೆ ಗೊತ್ತು ಮುಲ್ಪಲ 250 200 ಹಾಕಿ ಕೊಡ್ತೇವೆ ನಮ್ಮ ಜಾತ್ರೆದಲ್ಲಿ ಒಂದು 150 ಕೊಡ್ತೇವೆ ಗೊತ್ತುಂಡೆ ಈಗ ಬಟ್ ನಿಮ್ಮ 200 rupees ಕೊಡಿ ಅಲ್ಪ ಸೇಮ್ ಬ್ಯಾಗ್ ಒಂದು ಇಟ್ಟು ನಾನು ಇಂಕ್ಲು ಒಂದು ದಯ ಪರ್ಚೇಸ್ ಮಾಡ್ತೀನಿ ಪಂಡ ಫೋನ್ ಇಂಕ್ಲ ರೆಡ್ ಲೈಟ್ ಇತ್ತು ಗೊತ್ತಾಡೆ ರೆಡ್ ಬ್ಯಾಗ್ ಇತ್ತು ಬನ್ನಗಳಿಗೆ ಜಾಸ್ತಿ ಆಯ್ತು ಈ ಐಟಮ್ಸ್ ಅವು ಒಂದು ಪುರ ಅನ್ನಾಗ ಜಾಸ್ತಿ ಆಯ್ತು ದಿಯರ ಜಾಗಿದ್ದಿ. ಸೊ ಐಕ್ ಕೊಡೋದು ಈ ಬ್ಯಾಗ್ ಒಂದು ಪರ್ಚೇಸ್ ಮಾಡ್ದ ಒಂದು ಬ್ಯಾಗ್ಲ ಶೋಕೊಂಡು ಹೆಲ್ಪ್ ಆಗಿ ಲಾಸ್ಟ್ ಇಂದು ಬ್ಯಾಗ್ ಐಟು
ಫುಲ್ ಅದು ಪೋನಾಗ ನಿಂಗೆ ಫುಲ್ ಆತ ಡ್ರೆಸ್ಸಿಂಗ್ ನಾನು ಇಟ್ಟಡು ಅವು ಫುಲ್ ಅದು ಫುಲ್ ಅದು ಮೂಜಿ ಬ್ಯಾಗ್ ಫುಲ್ ನೀಟ್ ಆತ ಸೊ ಈ ಪೂರ ಗೋವಾಡು ಪರ್ಚೇಸ್ ಮಾಡ್ತೆ ನಾನು ಮತ್ತೆ ಗೋವಾದ ಹೋದ್ ಬರ್ರಿ ಸೇತಾಳ್ ಪಂಡ ಮುಲ್ಟುದು ಪೋಪುನ ಟ್ರೈನ್ ನಮ್ಮ ಒಂದೇ ಮಾತಾಡಂ ಟ್ರೈನ್ ಇಟ್ಕೊತೀನಿ ಸೊ ಟ್ರೈನ್ ನಮಕ್ ಒರಿಯದು ಏನು ಒರಿಯಲಕ್ಕ ಪಂಪದೆ ಅಪ್ಪ ನಾವು 4 ಜನ ಪೋತ ಗೊತ್ತಾಡ್ರಿ 4 ಜನ ಪಂಡ್ರ ಅದು ಪ್ಲೇಸ್ ಜನ ಪೋಪರ ಡಿಪೆಂಡ್ ಒರಿಯಗ ನಮಕ್ 1300 ಲಕ್ಕ ಬೂಡ್ದುಂಡು ಟಿಕೆಟ್ ವಿತ್ ಫುಡ್ ಪಂಡ ನಮ್ಮ ಮಾರ್ನಿಂಗ್ ಪೋಪುನಾಂಡ ಬ್ರೇಕ್ಫಾಸ್ಟ್ ಪೋಕ ಲಂಚ್ ಕೊಪ್ಪೇರು ಈವ್ನಿಂಗ್ ನಮ್ಮ ಜರ್ನಿ ಒಂದು ಲಂದಾಂಡ ನಮ್ಮ ಪೋನಾಗ ನಮ್ಮ ಮಾರ್ನಿಂಗ್ ಪೋತಿಂಗ್ ಗೊತ್ತಾಡೆ ಸೊ ನಮಕ್ ಬ್ರೇಕ್ಫಾಸ್ಟ್ ಪೋಕ ಲಂಚ್ ಕೊಡ್ತಾರೆ ಲಂಚ್ ಲೈಟ್ ಇರ್ತದೆ ಬ್ರೇಕ್ಫಾಸ್ಟ್ ಲೈಟ್ ಇರ್ತದೆ ಸ್ಯಾಂಡ್ವಿಚ್ ಟೈಪ್ ನಮಕ್ ಬ್ರೇಕ್ಫಾಸ್ಟ್ ಇರ್ತದೆ ಲಂಚ್ ಕೊಡು ಲಂಚ್ಗೆ ಚಿಕನ್ ನಾನ್ ವೆಜ್ ಇರ್ತೀನಿ ಸೊ 1300 rupees ನಮಕ್ ಟ್ರೈನಿಗೆ ಬೂದುಂಡು ಬಂದಾಗ ಲಂಚ್ ನಮಕ್ ಸೇಮ್ ಆತೆ ಅವು ಪಂಡ ಬಂದಾಗ ಸ್ನ್ಯಾಕ್ ಒಂದು ಬಿಸ್ಕೆಟ್ ಸ್ನ್ಯಾಕ್ಸ್ ಒಂದು ಟೀ ಕೊಡು ಬೊಕ್ಕ ವೆಜ್ ಬೋಡಿದ್ರೆ ವೆಜ್ ಅಥವಾ ನಾನ್ ವೆಜ್ ಬೋಡಿದ್ರೆ ನಾನ್ ವೆಜ್ ಫುಡ್ ಕೊಡು ಟ್ರೈನ್ ದಾಡತ್ತೆ ನೆಕ್ಸ್ಟ್ ಅಲ್ಪ ಹೋದು ರೀಚ್ ಆಗಿ ನಮಕ್ ಪೋಯರೆ ಅಂಚಿ ಸುತ್ತೇರೆ ಪುರ ನಮಕ್ ಗಾಡಿ ಬೋಡತ್ತೆ ಟ್ಯಾಕ್ಸಿ ಬೋಡಿದ್ರೆ ಟ್ಯಾಕ್ಸಿ ಮನ್ಪೋಲಿ ಅತ್ತಂಡ ನಮ್ಮ ರೆಂಟ್ಗೆ ಕಾರ್ ತೊಗೊಂಡು ಅತ್ತಂಡ ಟೂ ವೀಲರ್ ತೊಗೊಂಡು ನಮ್ಮದಾದ ಮಂತೀನಿ ಪಂಡ ಟೂ ವೀಲರ್ ಪರ್ಚೇಸ್ ಮಾಡ್ತಾರೆ ಕಾರ್ ತೊಂದು ಬೂಡು ಪಾಡ್ಲಕತ್ತೆ ಪೋಪುನ ಅವಾಗ ಪೆಟ್ರೋಲ್ ಪುರಂದು ಹಾಕೊಂಡು ಬಂದು ಹೊಚ್ಚು ಬಂದು ನಮ್ಮ ಟೂ ವೀಲರ್ ತೊಗೊಂಡು ಗೊತ್ತಂಡೆ ಟೂ ವೀಲರ್ ನಮಕ್ ಒಂಜಿ ದಿನಕ್ಕೆ 1000 rupees ಬೋರ್ಡು ಕರೆಕ್ಟ್ ಅದಕ್ಕ ಒಂಜಿ ದಿನಕ್ಕೆ 1000 rupees ಬೋರ್ಡು 4 ದಿನಕ್ಕೆ ನಮಕ್ 4000 2 ವೀಲರ್ ಇರ್ತಂಡು ಒಂಜೆ ಕೈನೂರು ಒಂಜಿ ದಿನಕ್ಕೆ ಒಂಜೆ ಕೈನೂರು ಸಾರಿ ಕನ್ಫ್ಯೂಸ್ ಮಾಡ್ತೇನೆ ಅದು ಕೊಡು ಒಂಜಿ ಟೂ ವೀಲರ್ ಕೊಂಡತ್ತೆ 500 ರೂಪಾಯಿ ಬೋರ್ನು ನಮ್ಮ 2 ಟೂ ವೀಲರ್ ಇಕ್ಕಿನಕ ನಮಕ್ ಡೇಕ್ 1000 rupees ಬೋರ್ಡು ಒಂಜಿ ದಿನಕ್ಕೆ ಒಂಜಿ ಟೂ ವೀಲರ್ಗೆ 500 ರೂಪಾಯಿ ಬೋರ್ಡು ಓಕೆನಾ 4 days ನಮಕ್ 2 ಟೂ ವೀಲರ್ಗೆ 4000 ಬೋರ್ಡು ನಮ್ಮ ಒಂಜಿ ಟೂ ವೀಲರ್ಗೆ 2000 ಬೋರ್ಡು ಓಕೆನಾ ಐಟ್ ಬೊಕ್ಕ ಪೆಟ್ರೋಲ್ ದ ನಮಕ್ ಪನೋಡ ಅಂಡ ಪೆಟ್ರೋಲ್ ಆಕ್ಚುಲಿ ಚೀಪ್ ಆದು ಕೊಡೋರು ಅಕಲ ಪೆಟ್ರೋಲ್ ದಾಲು ಕೊಡಿಟ್ಟು ಒಂಚೂರು ಪೆಟ್ರೋಲ್ ನಮ್ಮ 450 rupees ಪೆಟ್ರೋಲ್ ಪಾಡ್ದ ಟೋಟಲ್ ಪಂಡ ಫಸ್ಟ್ ನಮ್ಮ 400 rupees ಪಾಡ್ಯ ಪಂಡ ಫುಲ್ ಆಡಿಗ್ಲಿ ಪೆಟ್ರೋಲ್ 400 rupees ಪರ್ತಿ ನಮ್ಮ ಟ್ಯಾಂಕರ್ ಬೊಕ್ಕ ಒಂದು 50 rupees ಪಾಡ್ಯ ಒಟ್ಟು ಟೋಟಲ್ ಅದು 450 rupees ಪೆಟ್ರೋಲ್ ಪಾಡ್ದ ಐಟ್ ನಮ್ಮ 4 days ತಿರ್ಗಿದ ನಮ್ಮ ರೈಲ್ವೆ ಸ್ಟೇಷನ್ ಹಿಡ್ದು ನಮ್ಮ ಇಕ್ಕಿನ ರೆಸಾರ್ಟ್ ಪೋಯರ್ 45 ಕಿಲೋಮೀಟರ್ ಇತ್ತು ಲೆಕ್ಕ ಬಾಡ್ಲೆ ಪೋಯರ್ 45 ಕಿಲೋಮೀಟರ್ ಬರಲ್ 45 ಕಿಲೋಮೀಟರ್ ಬೊಕ್ಕ ನಮ್ಮ ಅಲ್ಪ ತಿರ್ಗಿದಿನ ಪ್ಲೇಸ್ 4 ದಿನ ತಿರ್ಗಿದಿನ ಪ್ಲೇಸ್ ಏತುಂಡದನ ಐಕೆ ನಮ್ಮ ಕೊಂಚ ಅಂಚೆ ನಮ್ಮ 8 ಕಿಲೋಮೀಟರ್ ಜರ್ನಿ ಮಲ್ದಲ್ಪ ಆಗ ನಮ್ಮ ಖಾಲಿ 450 rupees ಪೆಟ್ರೋಲ್ ಕೋತೀನಿ ಬೆಸ್ಟ್ ಪಂಡ ಬೆಸ್ಟ್ ಟೂ ವೀಲರ್ ಇರ್ತದೆ ನಿಕುಲು ಎರಡ ಕೋಪನ್ ಹಾಕ್ಲಿಕ್ಕೆ ಟೂ ವೀಲರ್ ಇರ್ತದೆ ಆ್ಯಂಡ್ ರೆಫರ್ ಮಾಡ್ಕೊಂಡು ಟೂ ವೀಲರ್ ఒక ನಮ್ಮ ಜಾಸ್ತಿ ಟೂ ವೀಲರ್ ನಿಕ್ಲ ರಿಕ್ಷಾ ಅವಡ್ ఒక ಈ ಮಲಮಲ್ಲ ಲಾರಿ ಪುರ ಅವಡ್ ಕಮ್ಮಿ ಇಜ್ಜಿ ಟೂ ವೀಲರ್ಲ ನಮಕ್ ಕಾರ್ಲ ಜಾಸ್ತಿ ఒక ಟ್ಯಾಕ್ಸಿ ಕೂಡ ಇರ್ತದೆ ಏನಾದ್ರು ಟ್ಯಾಕ್ಸಿ ಪುರ ಬುಚ್ಚಿಂದ ಆಗ್ತದೆ ಪಂಡ ನಮ್ಮ ಲಾಸ್ಟ್ ಟೈಮ್ ಮುನ್ನಾರಿಗೆ ಹೋದಿತ್ತ ಹೋದ್ರಿ ಟ್ಯಾಕ್ಸಿ ಮಂದ ವರ್ಸ್ಟ್ ಪಂಡ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಇದೆ మీరు ನಮ್ಮ ಈ ಬ್ಯಾಕ್ ಮ್ಯೂಸಿಕ್ ಬರೋದಿಲ್ಲ ಬ್ಯಾಕ್ ಸೈಡ್ ಪಾತಿರೋದಿಲ್ಲ ಟ್ರೈನ್ ನಮ್ಮ ನೆಟ್ ಟೂ ವೀಲರ್ ಉಂಟತಿ ಸೂಪರ್ ಎಕ್ಸ್ಪೀರಿಯನ್ಸ್ ಪರಾತ್ ಮಾತ್ರ ಅಂಚ ಐಟ್ ಬೊಕ್ಕ ಅಲ್ಕಡ್ ಬೊಕ್ಕ ನಮ್ಮ ರೆಸಾರ್ಟ್ ರೀಚ್ ಅಂದ ರೆಸಾರ್ಟ್ ಪ್ರೈಸ್ ಏರ್ಪಂಡ ನಮಕ್ ಪರ್ ಡೇಕ್ ಒಂಜಿ ದಿನಕ್ಕೆ ಉಂಡತಿ 4,000 ಪ್ಲಸ್ GST ರೆಸಾರ್ಟ್ ಒಂದು 4,500 ಮುಟ್ಟ ಚಾಕು 4,500 ಕೈತಲ್ ಬರ್ಕೊಂಡು ನಮಕ್ ಮಾತ್ರ ನಮ್ಮ ಇಂಚಾಯಿನಿ ಪಂಡ ನಮ್ಮ ಫಸ್ಟ್ ರಡ್ಡು ದಿನದ ನೈಟ್ ಅದೇ ಒಟ್ಟು ರಡ್ಡು ನೈಟ್ ಪ್ಲಾನ್ ಅಂತಿತ್ತ ಬೊಕ್ಕ ನಮ್ಮ ಎಕ್ಸ್ಟೆಂಡ್ ಮಾಡ್ತಿನದೆ ಅದೇ ನಮಕ್ 16,000 ಚಿಲ್ಲರೆ ಆದಿತ್ತು ರಡ್ ರೂಮ್ 16,000 ಚಿಲ್ಲರೆ ಆದಿತ್ತು ಬೊಕ್ಕ ನಮ್ಮ ಕೂಡ ರೀಬುಕ್ ಮಾಡ್ತತೆ ಐಟ್ ನಮಕ್ ಫಸ್ಟ್ ನಮ್ಮ ಹಟ್ ಬುಕ್ ಮಾಡ್ತದ್ದು ಐದು ಕಾಲ್ ಅವು ಡೇಟ್ ಅಂಚಿಂಚಾದ ಐಟ್ ಬೊಕ್ಕ ಕೂಡ ಕ್ಯಾನ್ಸಲ್ ಮಾಡ್ತದ್ದು ಕೂಡ ನಮಕ್ ರೂಮ್ ಬುಕ್ ಮಾಡ್ತಿನಾಗ ಆ ರೂಮ್ ನಮಕ್ ಡೇಕ್ ಒಂಜಿ ನೈಟ್ಗೆ ನಮಕ್ 8,000 ಚಿಲ್ಲರೆ ಬೋರ್ಡು ರೆಡ್ ರೂಮ್ಗೂ 8,000 ಚಿಲ್ಲರೆ ಬೋರ್ಡು ಅಂಚ ತುಯ್ಯಾರ ಕೂಡ ನಮಕ್ 4,000 ಚಿಲ್ಲರೆ ಬೋರ್ಡು ಒಂಜಿ ದಿನಕ್ಕೆ ರೂಮ್ಗೂ 4,000 ಚಿಲ್ಲರೆ ಬೋರ್ಡು ವಿತ್ GST ಓಕೆನಾ ಅಂಚ ರೂಮ್ಗಾತು ಒಂಜಿ ಟೋಟಲ್ ಆದ ನಮಕ್ ಅಂಚಿ ಇಂಚಿ ಪಂಡ ಒಂಜಿ 20,000 ಗೋವಾ ಹಾಕೋದು ಬರೋಲ್ಲೈತಿ ಶಾಪಿಂಗ್ ಪೂರ ನಾವು ನಮ್ಮ ಶಾಪಿಂಗ್ ಬೊಕ್ಕ ಫುಡ್ ಪೂರ ನಮ್ಮ ಗೊತ್ತಾಂಡೆ ಅವು ನಮ್ಮ ಪರ್ಸನಲ್ ಅವು ಪಂಡ ನಮ್ಮ ಏತ್ ನಮ್ಮ ತಿನ್ಪ ಏತ್ ನಮ್ಮ ಪರ್ಚೇಸ್ ಮಾಡ್ಕೊ ಐಟಮ್ ಇತ್ತು ಡಿಪೆಂಡ್ ಅವು ನಮಕ್ ಏತ್ ಖರ್ಚಾತನ್ ಪಂಡ ಟೋಟಲ್ ನಮಕ್ ಏತ್ ಖರ್ಚಾತನ್ ಪಂಡ ನಮ್ಮ ಒಂಜಿ ಪ್ಯಾರಿಗೆ ಏತ್ ಖರ್ಚಾತನ್ ಪಂಡ ಇಂಕಲ ಶಾಪಿಂಗ್ ಬಿಡ್ದು
ಫುಡ್ ಬೊಕ್ಕ ನಮ್ಮ ರೂಮ್ ಒಂದು ಪೂರ ಸೇರಿ ನಾವು ಕೇಕ್ ಖರ್ಚಾದ ಪಂಡ ಒಂದು 23,000 24,000 25,000 ಆಯ್ತದೆ ಈಗ ಒಂದು ಪೇರ್ಗೆ 2 ಪೇರ್ಗೆ 50,000 ಚಿಲ್ಲರೆ ಆಗ್ತದೆ ಅಂಚ ನಮಗೆ ಈತ್ ಗೋವಾಗ ಎಕ್ಸ್ಪೆನ್ಸ್ ಆಗ್ತದೆ ಖರ್ಚು ನಮಗೆ ಗೋವಾಗ ಈತ್ ಆಗ್ತದೆ ಬೊಕ್ಕಲಾದ ಗೊತ್ತಿಲ್ಲ ನಮ್ಮ ಕಪಲ್ ಪೋಯಿ ಹಿಡ್ದಾತ್ರ ನಮ್ಮ ರೂಮ್ ಚೇಂಜ್ ಮಾಡ್ತಾ ಗೊತ್ತಂದ್ರೆ ಸಪ್ರೇಟ್ ರೂಮ್ ತಗೊಂಡ ಅಂಚಾದ ನಮಗೆ ರೂಮ್ಗೆ ಆತ ಗುರು ನಮ್ಮ ಫ್ರೆಂಡ್ಸ್ ಪೋಪುನಾಂಡ ನಮ್ಮ ಒಂದೇ ರೂಮ್ 4 ಜನ ಪುಲ್ನಾಂಡ ಆ 4,000 ನಮ್ಮ ಶೇರ್ ಮಾಡ್ತಾಂಡತೆ ಒರಿಯಾಗ 1,000 ಲಕ ಬೂರು 1,000 ಲಕ ಕಮ್ಮಿಲ ಬೂರು ಮಕ್ಕಳ ಕಮ್ಮಿ ಆಪು ನಮಕ್ ಸೊ ನಮ್ಮ ಒಂಜಿ 15,000 ನಮ್ಮ ಗೋವಾ ತಿದ್ದು ಬರೋಲಿಂದ ಹಿಂಗೆ ಹಾಕು ವಿತೌಟ್ ಫುಡ್ ಅತ್ತು ನಮ್ಮ ವಿತ್ ಫುಡ್ ಅತಿ ಕೆಲವು ಜಾಸ್ತಿ ಫುಡ್ ಮಿತ್ತು ಬೊಕ್ಕ ಶಾಪಿಂಗ್ ಅಂತ ನಾವು ಪಂಡ್ರಪ್ಪ ನಾವು ನಮ್ಮ ಮಿತ್ತು ಡಿಪೆಂಡ್ ಅಂಚದು ಕೊಂಚ ಪಾಡ್ ಮಕ್ಳಿತ್ತು ನೈಟ್ ಮಿತ್ತು ಡಿಪೆಂಡ್ ಅದೇ ಸಾಪುಜಿ ಗೋವಾಗ ಮಸ್ತ್ ಖರ್ಚಿಲ್ಲ ಹಾಪುಜಿ ಫುಲ್ ಎನ್ನುಡಿತ ಗೋವಾ ಜಾಸ್ತಿ ಅದ ನಮ್ಮ ಲಿಮಿಟ್ ನಮ್ಮ ಪೋದ್ ಬರೋಲಿ ಕಾಲಿ ನಮಕ್ ಬೋಳ ಈ ಟ್ರೈನ್ ರೂಮು ಬೊಕ್ಕ ಗಾಡಿದ ಗೊತ್ತಾಗ 2 ವೀಲರ್ ಆತೆಕ್ ಮಾತ್ರ ಖರ್ಚು ಬೊಕ್ಕ ಬರೋ ನಮ್ಮ ಒಕ್ಕರು ಒಕ್ಕೊಂಜ ಅದಕ್ಕೂ ಸೀಸನ್ ಟೈಮ್ ಜಾಸ್ತಿ ಅದಕ್ಕೂ ನಮ್ಮ ಇತ್ತ ಕೋತಿನ ಟೈಮ್ ಸೀಸನ್ ಟೈಮ್ ಅದೇ ಸೀಸನ್ ಟೈಮ್ ಉಳಿತೆ ಅಂಚದು ಈತ ಮಾತ್ರ ನಮ್ಮ ಗೋವಾದ ಜರ್ನಿ ಆಡ್ ನಾನು ದಾರ ಪರ್ಚೇಸ್ ಮಾಡ್ತೆ ಗೋವಾಗೆ ತಾಂಡ್ ಪೂರ ನಿಕಲ್ ಶೇರ್ ಮಾಡ್ತೆ ನಿಕ್ಲಿಗೆ ಇಷ್ಟ ಆದಕ್ಕೆ ಒಂದೇನು ಇತ್ತೇನ ಬ್ಲಾಗ್ ಆಯ್ತು ಬೊಕ್ಕ ನಮ್ಮ ಸ್ವಲ್ಪ ದಿನ ಫೋಟೋಸ್ ವೀಡಿಯೋಸ್ ಪೂರ ಶೇರ್ ಮಾಡೋದಕ್ಕೆ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಕಮ್ಯುನಿಟಿ ಪಾಡೋದಕ್ಕೆ ಪೋಸ್ಟ್ ಮಾಡೋದಕ್ಕೆ ಕಮ್ಯುನಿಟಿ ಪೋಸ್ಟ್ ನಮ್ಮ ಪೋಸ್ಟ್ ಮಾಡೋದಕ್ಕೆ ಅನ್ನೋದು ಟೂಲ್ ಇಷ್ಟ ಅನ್ನೋದು ಲೈಕ್ ಮಾಡ್ತಾ ಇರ್ತೇನೆ ಸಪೋರ್ಟ್ ಮಾಡ್ತಾ ಇದ್ದೇನೆ ಚಾನಲ್ಗೆ ಸೊ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಿದ್ದ ನಿಖಲ್ ಸಬ್ಸ್ಕ್ರೈಬ್ ಆದಿಜ್ಜು ನೋಡತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಚಾನಲ್ಗೆ ಸಪೋರ್ಟ್ ಮಾಡ್ತಾ ಏನಾಯ್ತು ಸೊ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಿದ್ದ ನಮ್ಮ ಆದ್ಮೇಲೆ ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್